ಶುಕ್ರವಾರ ಒಂಜಿ ದಿನದ ಮಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ವಿರಾಮ ಕೊರೋನಾ ಶನಿವಾರ ಪೆರಪ 14 ಜನಕ್ಕೆ ಪಾಡದು. ಉಡುಪಿಡು 13 ಜನ, ಬೆಂಗಳೂರು 33 ಜನ ಇಂಚ ಒಟ್ಟು ರಾಜ್ಯಡು ಶತಕದ ಗಡಿ ದಾಟದ 141 ಜನಕ್ಕೆ ಏರಿಕೆ ಆತದು. ರಾಜ್ಯಡು ಒಟ್ಟು ಕೊರೋನಾ ಪೀಡಿತರ ಸಂಖ್ಯೆ ಶನಿವಾರ ಬಯ್ಯಮುಟ್ಟದ ವರದಿಡು 2922 ಆತದು. ಮುಗಿಯ ಸಂದರ್ಭಡು ಲಾಕ್ಡೌನ್ 4ನೇ ಹಂತ ಮುಗಿಯೊಂದು ಬರ್ತದೆ. ಲಾಕ್ಡೌನ್ 5ನೇ ಹಂತದ ಅವಧಿಗೆ ಜಾರಿಯಾಗುವುದು. ಶುಕ್ರವಾರದ ಮಟ್ಟಗೂ ಒಂಜಿ ದಿನ ವಿರಾಮ ಕೊಡ್ತಿತ್ತಿನ ಕೊರೋನಾ ಶನಿವಾರ ಬಯ್ಯದ ವರದಿಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪೆರಪ್ಪ 14 ಜನಕ್ಕೆ ಪರಡದನು. ರಾಜಧಾನಿ ಬೆಂಗಳೂರು 33, ಕೈತಲ್ದ ಉಡುಪಿಡು 13, ಒಟ್ಟು ರಾಜ್ಯಡು 141 ಇಂಚ ಏರಿಕೆದ ಸಂಖ್ಯಾ ವರದಿ ಬೈದಂಡು. ದಕ್ಷಿಣ ಕನ್ನಡದ 14 ಜನಟ್ಟು 13 ಜನ ಮಹಾರಾಷ್ಟ್ರದ್ದು ಊರುಗು ಬೈದಿನಕ್ಲು. ಒರಿ ಮಾತ್ರ ಸೋಮೇಶ್ವರ ಪಿಲಾದ 17 ವರ್ಷದ ಹುಡುಗೆ. ಈ ಹುಡುಗನು ಶುಕ್ರವಾರ ಮಧ್ಯಾಹ್ನ ವೆಲ್ಲಾಕ್ ಆಸ್ಪತ್ರೆಗೆ ಲೆತನು ಬೋದಿತ್ತಿರು. ದೇಶದೊರ್ಮೆ 4ನೇ ಹಂತದ ಲಾಕ್ಡೌನ್ ಅವಧಿ ಮುಗಿದು 5ನೇ ಹಂತದ ಲಾಕ್ಡೌನ್ ಜಾರಿ ಆಪ್ನ ನಿಗದಿಯಾತಂಡು. ಹಂತ ಹಂತವಾದ ಸಡಿಲಿಕೆ ಆಯ್ನ ಲಾಕ್ಡೌನ್ ನಿಯಮಲು 5ನೇ ಹಂತಡು ನನ ಏತು ಸಡಿಲಿಕೆ ಓಲು ಮಾತ ಸಡಿಲಿಕೆ ಓಲು ಬಿಗು ಕ್ರಮಕ್ಲು ಪನ್ಪುನ ನಿಯಮಲು ನನಾತೆ ಬರಡಾತಂಡು. ಕೇಂದ್ರ ಸರ್ಕಾರ ಇಂದದ ತಯಾರಿಡು ಉಂಡು. ರಾಜ್ಯ ಸರ್ಕಾರಲ 5ನೇ ಹಂತದ ನಿಯಮಾವಳಿಗೂ ತಯಾರಾವೊಂದುಂಡು. ಒಂಜಿ ಹಂತ ಮುಟ್ಟ ನಿಯಂತ್ರಣ ರೀತಿನ ಕೊರೋನಾ ಇತ್ತೆ ದೂರ ದಕ್ಲೇನು ಪಿದಾಯಿ ರಾಜ್ಯದ ನಮ್ಮ ಮಕ್ಲೇನು ಊರುಗು ಲೆತಂದು ಬಂದಾಗ ಒಂತೆ ಮಟ್ಟಗೂ ಸೋಂಕಿತರನ ಸಂಖ್ಯೆ ಜಾಸ್ತಿ ಆಯ್ಲಕ ತೋಜೊಂದುಂಡು. ಆಂಡ ಇಂದು ನಿಯಂತ್ರಣಗೂ ಸಾಧ್ಯ ಆವಂದಿನ ವಿಷಯ ಆತ್ತು. ಆಂಡ ಇಂದಕ್ಕೆ ಬಂಗಾಲ ಬರೋಡಾತಡು. ಕೊರೋನಾ ಕಲ್ಪಾಯಿನ ಮಲ್ಲ ಪಾಟಲ ಉಂದುವೆ. ಕಷ್ಟ ಸಹಿಸಲೆ, ಕೈ ಬಾಯಿ ಶುದ್ಧ ದೀವೋಲ್ನೆ, ಒರಿಯನೊರಿಯರ್ದು ಅಂತರ ಕಾತೋಲ್ನೆ, ಸ್ವೇಚ್ಛಾಚಾರದ ಸ್ವಚ್ಛಂದದ ಬೊಡ್ಚಿ ಆತು ಮಟ್ಟಗ ಕಷ್ಟ ಸಹಿಸೊಂದು ಕೊರೋನಾನು ಗೆಂದೊಡಾತಡು.